ಎಂಕ್ಲೆ ಕಂಪ್ಲೇಂಟ್ ಕೊರ್ಪುನ ಅಂಚಿನ ಮತ ಸೀನಾ ದಾರಿ ಇಟ್ಲ ಡೈರೆಕ್ಟ್ 4 ಜನ ಇಪ್ಪೇನೆ ತಿರ್ತುವನ್ ಮಕ್ಳು ಅಂಚಿನಕಲ್ಲ ಇತ್ತನೆ ಎಂಗ್ಲೆಗೆ ದೈವನ್ನ ರಾಕೆಟ್ ಗಾಡಿಗೆ ಸೂ ಕೊರ್ನನೆ ಅದ ಮಿತ್ತು ಹೋಗ್ನೆ ಅಂಚ ಬರ್ತಡದ ವಿಷಯ ನೀವು ಮಾತಾಡ ಕನ್ಫ್ಯೂಸ್ ಉಂಡು. ವೆಲ್ಕಮ್ ಬ್ಯಾಕ್ ಟು ವಿಜಯ ಕವಿತಾಸ್ ವರ್ಲ್ಡ್ ಯೂಟ್ಯೂಬ್ ಚಾನಲ್. ಅದೇ ರೀತಿ ಬದುಕತಿರುಳು ಇದು ವ್ಯತೆ ಕಥೆಯ ಪಯಣ. ಈ ಒಂದು ಕಾರ್ಯಕ್ರಮಕ್ಕೆ ಎಲ್ರಿಗೂ ಕೂಡ ಸ್ವಾಗತ. ನಾನು ಕವಿತಾ ಮಾಣಿ. ಇವತ್ತಿನ ಸಂಚಿಕೆಯಲ್ಲಿ ನಾವು ನಿಮಗೆ ಕಾಮಿಡಿ ಕಂಟೆಂಟ್ ಕ್ರಿಯೇಟರ್ಸ್ ಅನ್ನ ಪರಿಚಯ ಮಾಡಿಕೊಡ್ತಾ ಇದ್ದೇವೆ. ಇವರ ಪರಿಚಯ ಆಲ್ರೆಡಿ ಎಲ್ರಿಗೂ ಕೂಡ ಗೊತ್ತೇ ಇದೆ, ಸಚಿನ್ ಮಾಣಿ ಕಾಪಿಕಾಡನ್, ಗುರುಗಾಣಿಗ. ಸೊ ಇಬ್ರು ಕೂಡ ಗೊತ್ತಿದ್ದವರೇ, ಮನೆ ಪಕ್ಕದವರಾಗಿರ್ಬೋದು, ಮನೆಯವರಾಗಿರ್ಬೋದು. ಸೊ ಇಬ್ಬರನ್ನ ಕೂಡ ಪರಿಚಯ ಮಾಡಿಕೊಡ್ತಾ ಇದ್ದೇವೆ. ಅವರು ತುಂಬಾ ಕಾಮಿಡಿ ಕಂಟೆಂಟ್ ಕ್ರಿಯೇಟ್ ಮಾಡ್ತಾರೆ. ಬಟ್ ಅವರ ಒಂದು ಕಂಟೆಂಟ್ ಕ್ರಿಯೇಟ್ನ ಹಿಂದೆ ಎಷ್ಟು ಕಷ್ಟ ಇದೆ, ಜೊತೆಗೆ ಅವರ ಲೈಫ್ ಸ್ಟೋರಿ ಏನು, ಇವನ್ನ ತಿಳಿಸ್ಕೊಡೋದಕ್ಕೆ ಇವತ್ತಿನ ಕಂಪ್ಲೀಟ್ ಎಪಿಸೋಡ್. ಸೊ ಬನ್ನಿ ಹಾಗಾದ್ರೆ ಇವತ್ತಿನ ಎಪಿಸೋಡ್ ಅನ್ನ ಶುರು ಮಾಡೋಣ. ನಾನು ಸಚಿನ್ ಮಾಣಿ ಕಾಪಿಕಾಡ್. ನಮಸ್ತೆ, ನಾನು ಗುರುಗಾಣಿಗ ಮಾಣಿ. ಎಂಕ್ಲೆ ನಿಕ್ಲೆ ಕಾಮಿಡಿ ವಿಡಿಯೋಸ್ ತೂದಿಪ್ಪಾರು ಅಂಚನೆ ತೂದು ತೆಲ್ತಿಪ್ಪಾರು ಆಂಡ ನಿಕ್ಲೆ ನಿಂಗೆ ತೆಲಿಪಾವ ಆಂಡ ಐತ ಪಿರವ ಎಂಕ್ಲೆಗೆ ಏತ್ ಬಂಗ ಉಂಡು, ಕೊಂಚ ಏತ್ ಬೇಲೆ ಉಂಡು, ಐನು ಮಾತನ ಎಂಕ್ಲೆಗೆ ಈ ವಿಡಿಯೋಡು ಎಂಕ್ಲೆ ತೆರಿಪಾದು ಕೊರಪ. ಸುರುಕಾದ ಎಂಜ ಪಂಡ ಎಂಕ್ಲ ಒಂಜಿ ವಿಡಿಯೋ ಕಾಪಿ ಮಂತನಿ ಪಂಡ ಬೇತೆಕ್ಲು ಮಲ್ತಿನಿ ಎಂಕ್ಲು ಕಾಪಿ ಮಂತನಿ ಪಂಡ ಐಕು ದುಂಬು ಲಾಕ್ಡೌನ್ ಶುರು ಆರೆ ಒಂಜಿ ಮಾತಾಡಲು ಒಂಜಿ ಅಂದಾಜಿತ್ತು. ಲಾಕ್ಡೌನ್ ಶುರು ಆಪುಂಡು ಅಂಚ ಮತ ಪ್ಲಾನ್ ಇತ್ತು. ಐಕು ದುಂಬು ಒಂಜಿ ಮೊಬೈಲ್ ಐಕು ಎಡ್ಡೆ ಕ್ಯಾಮರಾದ ಮೊಬೈಲ್ ಮಗದೊಂದು ಅಂಚ ಎಂಗ್ಲು ಪ್ಲಾನ್ ಬಾರ್ದಿತ್ತ. ಉಪಂಜ ಕಾಪಿ ಹಾಕಿನ ಎಂಜ ಪಂಡ ಬೇತೆಕ್ಲು ವಿಡಿಯೋ ಮಂತ್ರಿ ಕಾಪಿ ಹಾಕಿನಿ. ಅವು ಬೇನೆ ವಿಡಿಯೋ ಇತ್ತು. ಅವು ಒಂಜಿ ಕೊರೋನಾ ಒಂಜಿ ಕೆರ್ಪುನ ಒಂಜಿ ಸೀನ್ ಇತ್ತು. ಫಸ್ಟ್ ವಿಡಿಯೋ ಎಂಕ್ಲು ಅವೇ ಮಂತನೆ ಪಂಡ ಕೊರೋನಾ ಒಂಜಿ ಗೋನಿಡ್ ಹಾಕದ ಕೇರ್ಪುನ ಒಂಜಿ ಸೀನ್ ಅವು ಮಂತಿ ಕೂಡ್ಲೆ ಅವು ಮಂತದಾಯ ಬೊಕ್ಕ ಆಲ್ಮೋಸ್ಟ್ ಮಾತಾಡಲ್ಲ ಮಾತಾಡ ಕೇಂದ್ರ ಮಾತಾಡನ ಸ್ಟೇಟಸ್ ಎಲ್ಲ ಅವೇ ವಿಡಿಯೋ ಉಂಟು. ಅಂಚ ಖುಷಿ ಯಾರು ಮಾತಾಡಲ್ಲ ಮಾತಾಡ ಅದನ್ನ ಅಂಚ ಮಾತಾ ಸೇರಿ ಇರ್ಬೇಕ. ಎಂಕ್ ನಲ ಬೇತೆ ಮನ್ಪುಗ ಅಂಚ ಪುರ ಕೆಲವು ಐಡಿಯಾಸ್ ಮಾತ್ರ ಅಂಚನೆ ಹುಟ್ಟುಂಡು ಪಂಡ ಒಂಜಿ ಅಪ್ಪಗ ಟಿಕ್ಟಾಕ್ ದ ಟೈಮ್ ಅಪ್ಪಗ ಟಿಕ್ಟಾಕ್ ಒಂಜಿ ಎಡ್ಡೆ ಎಡ್ಡೆ ಸ್ಟೇಜ್ ಅಪ್ಪಾಗ ಆ ವಿಡಿಯೋ ಆ ಟಿಕ್ಟಾಕ್ ದ ವಿಡಿಯೋ ಎಂಕಲ್ ಅಡೆ ಕಾಪಿ ಮಂತನಿ ಬೊಕ್ಕ ಓನ್ ಅದೊಂಜಿ ಮಂತನ ವಿಡಿಯೋ ಪಂಡ ಯಾನ್ ಬೊಕ್ಕ ಮೌನೇಶ್ ಮಾನಿ ಉಳ್ಳೇರ್ ಆರು ಅವನಿಗೆ ಕೊರೋನಾದ ಒಂಜಿ ಕೈದೆಕ್ ವಿಡಿಯೋ ಮಂತಿತ್ತ. ಆ ಒಂಜಿ ನೀರ್ಡು ಅವ್ ಪಂಡ ಈಗ ಒಂಜಿ ಕಾಮಿಡಿ ಶೋಗ್ ಒಂಜಿ ಕಡಪುಡ್ರೆ ಓಡೋದು ಒಂಜಿ ಆ ವಿಡಿಯೋ ಮಂತನೆ ಕೊರೋನಾ ತಮಾರೆ ಫಸ್ಟ್ ಯಾನ ಕ್ಯಾಮರಾ ಮಾತ ಬತ್ತೊಂತೆ ಐಂತುದು ವಿಡಿಯೋ ಮಾತ ಮಾತೆರ್ಲ ಪಾಡೊಂದಿಪ್ಪನ ಖುಷಿ ಅಂಡ್ ಯಾನ್ ಒಂಜಿ ವಿಡಿಯೋ ಬರೋಡು ಎಂಕಂದು ಖುಷಿ ಅಂಡ್ ಐಕಾದ್ ಯಾನ್ ಒಂಜಿ ಸರ್ತಿ ಸಚಿನ್ ಬಂಡೆ ವಿಡಿಯೋ ಮನ್ಪುಗ ಆಸೆ ಉಂಟು ಅಂಚಾದಿಪ್ಪನಾಗ ಅಜ್ಜಿನ ಮಾತ ಮಂತನು ಮೇನ ಮಾಮಿನೊಟ್ಟಿಗೆ ಸೇರ್ದು ಅವು ಮಾತ ಮಂತ ಅಜ್ಜಿನೊಂಜಿ ಐಟ್ ಸುಮಾರು ಅವು ರೀಚ್ ಆನ ಮಾತಾಡ ಅವು ಹೈಯೆಸ್ಟ್ ವೈರಲ್ ಆಯ್ನ ಒಂಜಿ ವಿಡಿಯೋ ಅವನ್ನ ಅಜ್ಜಿ ಎನ್ನ ಅಜ್ಜಿ ಬಂಡೆ ನಾ ಮಾಮಿ ಆರಿಲ್ಲ ಇತ್ತೇರು ಅಪ್ಪಾಗ ದನಕ್ಕೆ ಒಂಜಿ ಬತ್ತದ ಇತ್ತೇರು ಅಪ್ಪಾಗ ಒಂಜಿ ಕಾನ್ಸೆಪ್ಟ್ ಇಂಚ ಅಂದ ಪಂಡೆ ಅವಳ ಐಟ್ ಮಕ್ಕರದನ್ನ ಅಜ್ಜಿನ ವಯಸ್ಸು ಇಜ್ಜಾಯ್ತು ಐಟ್ ವಯಸ್ಸು ಕೊರ್ತು ನೆಂಬೇನೆ ಮಾಸ್ಟರ್ ಬತ್ತೀರಿ ಯಾನ್ ಇಜ್ಜೆ ಬಲ್ಲ ಇತ್ತೇನೆ ಬರೋಡ ಅಲ್ಲ ಮೇ ಉಳಾಯಿ ಪೋಮೆ ಮಾಸ್ಟರ್ ಬತ್ತೀರಿಗೆ ಈ ಅಜ್ಜಿ ಒಂಜಿ ದೂರ ಅಂತಿದ್ದಾರೆ ಮಾರೆ ಸುರೂಕಿ ಈರುಳಾಯಿ ಪೋಲಿ ಯಾನ್ ರಜೆ ಮಲ್ತಿನಿ ಅಜ್ಜಿ ದೀರಿಯರು ಬಂದದು ಅವಳ ಆರು ವಿಡಿಯೋ ಪೆರಕೆ ಎಂದು ಜರ ನೆಂಚಾನ ಅಂತದ್ದು ಅಂಚಿ ಬೇರೆ ಚೂರು ಒತ್ತ ಮಂತಿದ್ದಾರೆ ಇಂಚೆಂಚ ಅವು ಮತ್ತೆ ಎಡ್ಡೆ ಸಪೋರ್ಟ್ ಅಂತಿದೆ ಎಂಜಮಂಡ ಅವು ತೂಪಿನಕ್ಲೆ ಗೊತ್ತಾಪುಜಿ ಅಂಡ್ ಅಕ್ಲೇ ಇಂಚ ದಾದ ವಿಡಿಯೋ ಅಕ್ಲೇ ಗೊತ್ತಿಜ್ಜಂಡು ಎಂಕ್ಲು ಇಂಚೆಂಚ ಆಕ್ಷನ್ ಮನ್ಪೇರ ಪಂಡ ಅಕ್ಲು ಮಲ್ತೀರು ದಾದ ವಿಷಯ ಗೊತ್ತಿಜ್ಜಂಡು ಅಕ್ಲೇ ಏನ್ ದುಮ್ಮನೆ ರಾತ್ರಿ ಬೇಡ ಪಂಡ ಇಂಚಿಂಚ ಕಂಟೆಂಟ್ ಉಂಟು ಅತನಾಗ ಯಾರ ರೆಡಿ ಇತ್ತಾರ ಅತ ಅಂಚ ಬಾರ್ದು ಮಂತನಿ ಅತನ ಅಂಬೆ ಆ ವಿಡಿಯೋಡು ಅಂಬೆ ಫಸ್ಟ್ ಸ್ಟಾರ್ಟ್ ಮಂತನಿ. ಫಸ್ಟ್ ನಿಖಲ್ ಕಾಪಿ ಮನ್ಪರೆ ಸ್ಟಾರ್ಟ್ ಮಾಡ್ತಾರೆ ಐಟ್ ಬುಕ್ಕ ನಿಖಲ್ ನಂಜಿ ಓನ್ ಕಂಟೆಂಟ್ ಮನ್ಪರೆ ಸ್ಟಾರ್ಟ್ ಮಾಡ್ತಾರೆ ಐಟ್ ನಿಕ್ಲೆಗೆ ಮಸ್ತ್ ವೈರಲ್ ಆಯ್ ನಂಚಿನ ವಿಡಿಯೋ ಅವೆತ ಮೆಮೊರೀಸ್ ಬಗ್ಗೆ ಪನ್ಪುಂಡು. ಫಸ್ಟ್ ಓನ್ ಮಂತನ ಫಸ್ಟ್ ಒಂಜಿ ವೈರಲ್ ಆಯ್ನ ಮಂಡ ಅವು ಕುಲೆದ ನಿಖಲ ಕುಲೆತ್ತ ಒಂಜಿ ಪುನತ ಒಂಜಿ ಮಂದಿತ್ತ ಪುನತ ವಿಡಿಯೋ ಒಂಜಿ 3 ಜನ ಆಯ್ತು ಪುನಃ ಐಟ್ ಯಾನ್ ಒಂಜಿ ಪುನಃ ಜೋಡಿ ಪುನರ್ದಿತ್ತ ಸಾಹಿತ್ಯ ಬಗ್ಗೆ ಏತ ನೆಮ್ಮದಿ ಅವಂದೇ ಪಣ್ಣೆಲಗೆ ಏನ್ ಚೇ ಸಾಹಿತ್ಯ ಹೆಂಗ್ ಉಚ್ಚಿ ತುಚ್ಚಿನದು ಆನ್ಲೈನ್ ಸೈಯರಿಜ್ಜಾನ ಸಾಹಿತ್ಯ ನಿಮಗಳ ಕಟ್ಟಾಟಿಗೆ ಉಚ್ಚಿ ತುಚ್ಚಿನ ಬಿಡು ತುಚ್ಚಿದಿನ ಪುಗಿಯರು ಕಟ್ಟನಿಗೆ ಎಕ್ಕಲಿಗೆ ಮತ್ತೆ ಏರಂಚ ಸಾಹಿತ್ಯ ಏನೋ ಸಾರಿ ಹಾಕದೆ ಕೆರನೆತ್ತ ಮೊದಲ ಗಂಟೆ ರಾತ್ರಿಗೆ ಒಂಜಿ ಪೊಣ್ಣು ಬರಿತೀರ ಲೆತ್ತಿನತೆ ನಾನು ಯಾನು ಆ ಲೆತ್ತಿನ ಒಂಜಿಲ್ಲಡೆ ಯಾನು ಫರ್ನ ಕೊಡ್ತೀನಿ ಹೋಯ್ನ ಒಂಜಿಲ್ಲಡೆ ಒಂಜಿ ಕೊಡ್ತೇರು ಮೈಕ ಇಡೀ ಬೇನೆ ಎತ್ತಿನವರು ಇತ್ತೆ ಮಾತ್ರ ದಾಲ ಬೇನೆ ಅವಂದು
ಯಾರು ಐತಿ ಬೇಗ ಸೈಯರ್ ಇಜ್ಜಾಡ್ ಸಾಯ್ತು ನಿಂದು ಕೊರೋನಾರ್ದು ಕೊರೋನಾ ಅಂಚ ಬುಕ್ಕ ಪುನಃ ಉಲ್ಲ ಅಂಚ ಎಂಗ ಮೂಜಿ ಪುನಃ ಕುಡಿದು ಇರೋದೊಂದು ಅಂಚ ಮಂತ್ರೆ ಅವಳೊಂದು ಪ್ಯಾನ್ ಪಾರ್ದಿತ್ತ ಐಕೆ ಒಂದು ಪ್ಯಾನ್ ಪಾರ್ದು ರೆಡಿ ಮಂತದ್ದು ಪಂಡ ಆ ಟೈಮ್ ಉಡು ಎಂಕ್ ಎಂಜಾಯ್ಮೆಂಟ್ ಮಸ್ತ್ ಜಾಲಿ ಮಂತ ವಿಡಿಯೋ ಮಂತದ್ದು ನೀ ಅವನಿಗೆ ಕ್ಯಾಮರಾ ಸೈಡ್ ದೀದದು ಅಂಚ ಮಾಡ್ತಾನೆ ಅಂದೆ ಒಂದೇ ಅಂಚ side ಇದು. ದಿ ಆಂಗಲ್ ಮತ್ತೆ ಪತ್ತದ ಅಂಚ ವಿಡಿಯೋ ಮಂತನಿ ಅವು ಅಪ್ಪ ಅಂಚನೆ ಅವು ಅಪ್ಪ ಜನ ಹೊರ ಇಂಗ್ಲ ಜನ ಇಪ್ಪುಜಿ ಎಂಜಿ 3 ಜನ ಬೋಡನ 3 ಜನದ ಹೊರಟ್ಟೆ ಬರ್ಪುನ ಸೀನ್ ಇಪ್ಪುನ ಅಪ್ಪ ಜನ ಬೋಡ ಏರ್ಲ ಅಂಚ ಇತ್ತ ಅವಾಗ ಅಂಚ ಮಾತಾಡ್ಲ ತುಂಬಾ ಬೇರೆ ವಿಡಿಯೋ ಬಂದದ್ದು ಮತ್ತೆ ಮಾತೆಗಳ ವಿಡಿಯೋ ಅನ್ಪೇರ್ ಬರಂತೆ ಎಂಬಿ ಆದಿಪ್ಪಡು ಶಿವಪ್ರಸಾದ್ ಇಪ್ಪಡು ಮಾತೆಲ್ಲ ವಿಡಿಯೋ ಬತ್ತ ಬರಂತೀರ ಅಂಚ ಅವೇ ಜಾಸ್ತಿ ಒಂಚೂರು ವೈರಲ್ ಪಂಡ ಇತ್ತೆ ಕಾನ್ಸೆಪ್ಟ್ ಒಂತೆ ಜಾಸ್ತಿ ರೀಚ್ ಆಪುನ ಕಾನ್ಸೆಪ್ಟ್ ಅವೇ ಒಂಜಿ ಪುನ ಒಂಜಿ ಕುಲೆ ಬೊಕ ಅಂಚ ಸೈಪುನ ಅಂಚ ಪುರ ಅವು ಜಾಸ್ತಿ ಜನಕ್ಲೆಗ್ ಇಂದಾಪುಂಡು ಕುಲೆ ಪಾತೆರ್ನ ಪಂಡ ನಿಜಂಗನ ಒಂಜಿ ನಿಜ ರಿಯಲ್ ಆವಂದನ ಇತ್ತೆ ಕುಲೆ ಪಾತೆರ್ನ ದಿಪ್ಪಡು ಪುನ ಲಕ್ಕದು ಬಲಿಪುನ ದಿಪ್ಪಡು ಅವು ಪೂರ ಆಕ್ಚುಲಿ ನಿಜವಾದ ಆಪುಜಿ ಅಂಡ್ ಅವು ಐನ ಮಂತ್ ಜನಕ್ಲೆ ಜಾಸ್ತಿ ರೀಚ್ ಆಪುಂಡು ನಿಕ್ಲೆಂತ ವಿಡಿಯೋ ವೈರಲ್ ಆರ ಸ್ಟಾರ್ಟ್ ಆಂಡ ಐದು ಬೊಕ ಒಂಜಿ ಯೂಟ್ಯೂಬ್ ಚಾನೆಲ್ ಸ್ಟಾರ್ಟ್ ಮಲ್ತದು ಅವೆಟ್ಲ ಪಾರ್ದು ಜನಕ್ಲೆಗ್ ನನಲ ರೀಚ್ ಆಂಡ್ ಐತ ಬಗ್ಗೆ ಬನ್ನಿ ಫಸ್ಟ್ ಪಂಡ ಟಿಕ್ಟಾಕ್ ಇತ್ತಿನ ಟೈಮ್ ಆಂಡ ಅವು ಅಂತ ಸಮಯದ ಟಿಕ್ಟಾಕ್ ಮಂತ ಫಸ್ಟ್ ಟಿಕ್ಟಾಕ್ ಮಂಡ ಐಟು ಲೆಕ್ಕದ ಎರಡು ಮೂಜಿ ಆತಿ ಬ್ಯಾನ್ ಆದ್ರೆ ಎಂಕ್ಲೆದಲ್ಲ ಐಟ್ ಲಾಸ್ ಆತಿ ಇದೇ ಮಂಡ ಎಂಕ್ಲು ಐಟ್ ಜಾಸ್ತಿ ನುಜ್ಜಾಂಡ್ ಎಂಕ್ಲು ಓನ್ ಮಂತ್ ಸ್ಟಾರ್ಟ್ ಮಂತಿತ್ತಪ್ಪಗ ಸೊ ಐದು ಬುಕ್ಕ ಸೋಷಿಯಲ್ ಮೀಡಿಯಾ ಪನ್ನೊಂದು ಇಜ್ಜಿ ಗೊತ್ತುಂಡದೆ ಅಂಚ ಐದಕ್ಕ ಅವೇ ಸೋಷಿಯಲ್ ಮೀಡಿಯಾ ಕಾರ್ಯದೊಡೆ ಬಂದಾಗ ಒಂಜಿ ಮೈನ್ ದುಂಬು ಸ್ಟಾರ್ಟಿಂಗ್ ಅವೇ ವಾಟ್ಸಪ್ ಒಂಜಿ ಇನ್ಸ್ಟಾಗ್ರಾಮ್ ದಾದ ಹಿಂದೆ ಗೊತ್ತಿಜ್ಜಾನೆ ಯೂಟ್ಯೂಬ್ ದಂಚೆ ಗೊತ್ತಿಜ್ಜಾನೆ ಐದು ಕಂಚನೆ ಒಂಜೆಗೆ ಬತ್ತ ಇನ್ಸ್ಟಾಗ್ರಾಮ್ ಬತ್ತ ನೆಟ್ ಯೂಟ್ಯೂಬ್ ಉಡ್ಲ ಕೆಲವು ಮಾತ ಪಂಡಿರು ಐಟ್ಲ ಪಾಡ್ಲಿ ಪಂಡ ಬೇತೆ ಕೆಲ ಸಾಧಾರಣ ಜನಕ್ಕೆ ರೀಚ್ ಆಪುಂಡು ಐಟ್ಲ ಅಂತ ಅಂಚ ಲಾಕ್ಡೌನ್ ಟೈಮ್ ಐಟ್ಲ ಎಡ್ಡೆ ರೀಚ್ ಆಗುಂಡು ಯೂಟ್ಯೂಬ್ ಅಂಚ ಐದು ಬುಕ್ಕ ಅವೇ ಸೋಷಿಯಲ್ ಮೀಡಿಯಾ ಬಂದಿದ್ದಕ್ಕ ಅವೇ ಮಾತಾಡ್ಲ ಎಡ್ಡೆ ರೀಚ್ ಆಗುಂಡು ಇತ್ತೆಲ್ಲ ಅಂಚನೆ ಇತ್ತ ಎಡ್ಡೆ ಐನತ್ ಜಾಸ್ತಿ ರೀಚ್ ಆಗುಂಡು ಹೆಚ್ಚಿನ ಜನಕ್ಲೆಗ್ ಓಕೆ ಇದು ನಿಕ್ಲು ಈತ ಪೂರ ವೈರಲ್ ಆವೊಂದುಲ್ಲಾರು ಮಾತೆರ್ನ ಸ್ಟೇಟಸ್ ಎಲ್ಲ ನಿಕ್ಲನ ವಿಡಿಯೋ ಬರನುಂಡು ಕೆಲವೊಂಜಿ ನಂಜಿ ಪಾತೆರ್ ಇಪ್ಪುಂಡೆ ಏನಾಂಡ ಎಡ್ಡೆ ಆವೊಂದುಲ್ಲೆರ್ ಪನ್ನಗ ನಿಕ್ಲನ ಲೈಫ್ ನಂಚಿನದಲ್ಲ ಅವೊಂಜಿ ಯಾನ್ ಬುಕ್ಕ ಸತೀಶ್ ಸಂಪ್ಯ ಎಂಕಲ್ ನಂಜಿ ಟೀಮ್ದಾರ್ ಅಂಚ ಆರ್ಲಂಜಿ ಯಾನ್ಲಂಜಿ ಮಂತನಂಜಿ ಕಾನ್ಸೆಪ್ಟ್ ಅವು ಒಂಜಿ ಚೂರು ಒಂಜಿ ಕಾಸ್ಟ್ದ ಸೈಡ್ ಅಂಚ ಚೂರು ಉಂದಾಂಡು ಐಟ್ ಮಸ್ತ್ ಉಂದಾಂಡು ಪಂಡ ಒಂಜಿ ಒಂಜನ ಐಕ್ ಆರೆ ಬೇತೆ ವಿಡಿಯೋ ಮತ ಮಂತಬಾರ್ದು ಪಂಡ ಆರು ವಿಡಿಯೋ ಬೇತೆ ಶೇರ್ ಇಂಕ ನೆರ್ದ್ ವಿಡಿಯೋ ಶೇರ್ ಮಂತದ್ದು ಅಂಚ ಪುರ ಅವು ಮಸ್ತ್ ಅವು ಜಾಸ್ತಿ ಬೇರೆ ಪಂಡ ಐತೆ ಒರೇನ ಎಡ್ಡೆ ವಿಡಿಯೋ ಇರ್ತಲ್ಲ ఆయన కారు వైపు నుంచి అతను వేరే దూరం నుంచి వీడియో మాత్రం ఇస్తుండే అవి జాస్తి షేర్ మంచి ఆరు నెరన్న వీడియో కూడా మస్తు షేర్ అండి ಬೇತೆ ఇంకా ಕಾಲ್ ಅಂತ ಪೇರ್ಸನ್ ಅಂತೀರಿ ಅಂಚದು ಫುಲ್ ಸ್ಪ್ರೆಡ್ ಆಂಡ್ ಬೊಕ ಅಂಚನೆ ಆ ವಿಡಿಯೋ ದಾಯರೆ ಎಂಕ್ ಕಂಪ್ಲೇಂಟ್ ಕೊರ್ಪುನ ಅಂಚಿನ ಮತ ಸೀನ್ ಆದಿತ್ತೇನೆ ಅಂಚದು ಬೊಕ ಐಕ್ ಅಪಗ ಎಂಕ್ಲೆಗ್ ಒಂಚೂರು ಸಪೋರ್ಟ್ ಅಂತಿನಾರು ಸಂತೋಷ್ ಆಚಾರ್ಯ ಗುರುಜಿ ಉಡುಪಿದಾರೆ ಅಂಚ ಆರ ಅಪಗ ಎಂಕ್ಲೆಗ್ ಎಡ್ಡೆ ಒಂಜಿ ಸಪೋರ್ಟ್ ಅಂತೀರಿ ಅಂಚ ಬೊಕ್ಕ ಪಂಡ ಬೇತೆ ಅಂಚಿನ ಕಡಿಮೆ ದಯಪಂಡ ಮಾತೆಲ್ಲ ಹೆಚ್ಚಿನಾಗ್ಲು ಸಪೋರ್ಟ್ ಮಂತಿರು ತೊಂದರೆಜಿ ಅಂಡ ಊರು ಆದಿಪ್ಪುಡು ಬೇತೆ ತಿಂಗಳು ಆದಿಪ್ಪುಡು ಅಂಚನೆ ಮಸ್ತ್ ಬೇತೆ ತಿಕ್ಕುಡು ಪಿದೆಡ್ಲಿ ಜಾಸ್ತಿ ಐನತ್ ಸಪೋರ್ಟ್ ಉಂಡು ಬೊಕ ಅದವನ್ನ ಅಕಲ್ನೆನ್ ತೊಂಬೇರೆ ಎಂಕ್ಲೆ ಜಾಲಿ ಡುಲ್ಲ ಜಾಲಿ ವಿಡಿಯೋ ಅಂಪ ಅಂಚೆ ಅಂತ ಎಂಕ್ಲೆ ದಾಲ ಬೇಜಾರು ದಾಲೆಜ್ಜಿಂದು ಅಂಡ್ ಎಂಕ್ಲೆಗೆ ಬೇಜಾರು ಬೇನೆ ಕೆಲವು ಇಪ್ಪುಂಡು ಎಂಕ್ಲೆರ್ದು ಬಾಕಿ ದಾಖಲೆ ಬೇಜಾರಲ್ಲ ಎಂಕ್ಲೆರ್ದು ಎಂಕ್ಲೆನ್ ತೂದು ಬಾಕಿ ದಾಖಲೆ ತೆಲಿಪೋಡು ಅಕಲ್ನ ಬೇನೆ ಬೇಜಾರು ಪೋಡು ಎಂಕ್ಲೆ ವಿಡಿಯೋ ಮನ್ಪುನಿ ರಂಪೇರ್ ಅಕ್ಲೆ ದಾಲೆ ಬೇಲೆಜ್ಜಿ ಅಂಚೆಂಚ ಅನ್ಪೇರು ಕೆಲವು ಅಂಚೆನ್ನ ಕ್ಲಿಪ್ ಇರು ದಯಪಂಡ ಮಗ್ಲೆ ಅವೇ ಬೇಲೆ ಮಾರೆ ಪೆರ್ದಾಲ ಬೇಲೆ ಆಕ್ಸಿಸ್ ಬ್ಯಾಂಕ್ ಜಾಯಿನ್ ಆತೆ ದುಂಬು ಅಕೌಂಟೆಂಟ್ ಅದು ರಡ್ಡು ಮುಜಿ ಕೆಲವು ಸಂಸ್ಥೆ ರೆಡ್ಗೆ ಬೇಲೆ ಮಂತೆ ನಾನು ಬಜ್ಜೆಲ್ಲ ಹೋಗ್ಪುನೆ ಇಲ್ಲಲ್ಲಿ ಮಾತ ಬಂಗ ಎತ್ತಂಡು ಅಂಚ ಸಾಲೆ ಮಾತ ಬುಡಿಯೆ ಅಂಚ ಬಜ್ಜೆಲ್ಲ ಹೋಗ್ಪುನೆ ಇಲ್ಲದ ಮಾತ ಜವಾಬ್ದಾರಿ ಮಾತ ಅದೊಂದು ಇತ್ತ ಬಜ್ಜೆಲ್ಲ ಹೋಗ್ಪುನೆ ಕೆಲವರು ಪಂಡೇರು ಬಜ್ಜೆಲ್ಲ ಹೋಗ್ಪುನೆ ದಾಯಿ ಐಕ್ ಮರ್ಯಾದೆ ಇಜ್ಜಿ ಬೇಲೆಗ್ ಅಂಚ ಅಂತ ಕೆಲವು ಜನ ಪಂಡೇರು ಅಂಡ್ ಎಂಕ್ ಬೇಲೆ ತೆಟ್ಟಂತಿಜ್ಜಿ ನಮಕ್ ನುಪ್ಪು ಕೊರ್ಪುನ ಬೇಲನ ಎಂಕ್ ದೇವೇರೆ ಅಂಚ ಕೆಲವು ದಾಖಲೆ ಪಂಡೇರು ಯಾನ್ ಸಾಲೆ ಬರ್ತಿಪ್ಪುನಾಗ ತಿರ್ತು ಮಂತೆ ಕೆಲವರೇ ನಾನು ಬೇಲೆ ನಿಕ್ಕ ತಿಕ್ಕು ಜೋಲ್ಲ ಅಂಚ ಆಪುನು ಇಂಚ ಆಪುನು ಅಂಡ್ ಅಕಲ್ನೆ ದುಡ್ಡು ಎಂಗ್ ಮಿತ್ತು ಬಾಡೊಂದು ಬಾರಿ ಆಸೆ ಇತ್ತಂಡೆ ಅಂಚನೆ ಇತ್ತೆ ಮಿತ್ತು ಬತ್ತೇನು ಅಂಚ ಬಾರಿ ಖುಷಿ ಹೆಂಗಿತ್ತೆ ಮಸ್ತ್ ಜನನ ತೆಲಿಪಾರೆ ಬೋಡದೆ ಎಂಕ್ಲ ಮಲ್ತೊಂದಿತ್ತೇನೆ ಎಂಕ್ಲ ಏತ್ತೈಕ್ ಮಂಗಗೋಲ ಕಟ್ಟುವ ಮಾತಲ ತೆಲಿಪಾರೆ ಬೋಡದೆ ಎಂಕ್ಲೆಗ್ ದಾಲ ತಿಕ್ಕುಜಿ ಆಂಡ್ಲ ಎಂಜ ಪಂಡ ಅಂಚಿತ್ತಿನ ಸಿಚುವೇಶನ್ ಉಂಡು ಒಂಜಿ ಎಂಕ್ಲತ ವಿಡಿಯೋ ಮಂತೊಂತಿನ ಅವೇ ಒಂಜಿ ಎಡ್ಡೆ ಸಿಚುವೇಶನ್ ಉಂಡು ಎಂಕ್ಲ ಒಂಜಿ ಫ್ರೆಂಡ್ ಎಂಕ್ಲನ ಅಂಚನೆ ಒಂಬೇನ ಅನ್ನೆಲ ಅಂಚ ದಾಯ ಒಂಜಿ ಕೆಲವು ಅಣ್ಣೆ ಪಂಡ ಒಂಜಿ
ಒಂತೆ ಟೈಮ್ ಉಡೆ ಒಂಜಿ ಅನ್ಎಕ್ಸ್ಪೆಕ್ಟೆಡ್ ಏರ್ಲ ಒಂದು ಅಂದೆ ಪಂಡ ಆ ಟೈಮ್ ಎಂಕ್ಲೆ ಎಡ್ಡೆ ಬೇರೆ ಒಂದು ಇತ್ತಿನ ಆಡೆ ಪೋದು ಎಂಕ್ಲೆ ವೀಡಿಯೋಗೆ ಬಂಗಾರ ಅಂತ ನಕ್ಲಿ ನಾನು ತೆಲಿಪಾವಡುಂದೇ ಒಂಜಿ ಮಸ್ತ್ ಬಂಗಾರ ಅಂತ ಅಂಚೆ ಪುನಾಗ ಒಂಜಿ ಆ ಘಟನೆ ಅವನಿಕ್ಲೆ ಮಾತ್ರ ಗೊತ್ತಿಪ್ಪು ಆ ಘಟನೆ ಎಂಕ್ಲೆ ಮಸ್ತ್ ಬೇಜಾರಂಡು ಪಂಡ ಅವು ಇನಿಕ್ಕಲ ಎಂಕ್ಲೆ ವೀಡಿಯೋ ಮನ್ಪುನ ಅದು ಪೊಡಿ ಏಪಲ ನೆನಪಾಪುಂಡು ಅಂಚ ಅವು ಮರೆಪ ಅಂದ ಅಂಚಿನ ಒಂಜಿ ಘಟನೆ ಪಂಡ ಅವೇ ಎಂಕ್ಲವೇ ನನ್ನ ಒಂಜಿ ಎಂಕೊಂಜಿ ಬೆರಿ ಸಾಯದಿತ್ತಿ ನನ್ನ ದೇವರಿಗೆ ಇಂತ ಬೇರೆ ಇಜ್ಜಿ ಅಂಚ ಮಸ್ತ್ ಬೇಜಾರು ನಾನು ಲೈಟ್ಲ ಕೆಲವು ಜನ ಬಂದಿರು ಅನ್ನ ಇವತ್ತನ ಕಾಸಿರು ಅಕ್ಕಗೆ ಮದಿಮೆ ಅಂತೆ ಅಂಚವಂತೆ ಇಂಚವಂತೀರಿ ಅಂತ ಅಂಡ್ ಅಂಚದಾಲತ್ತ ಐಟ್ ಬತ್ತನ ಕಾಸಂಗ್ಲಿಗೆ ಮರ್ದಗ್ ಸಾಲಾಗಿ ಸರಿ ಆತಂಡಿ ಅಂಡ್ ಅಕ್ಕನ ಮದಿಮೆ ಎಂಗ್ಲು ನಾನು ಅಮ್ಮ ಸ್ವಂತ ಬೆಂದದೆ ಎಂಗ್ಲು ಅಂತದೇನೆ ಮಾತ ಹೆಲ್ಪ್ ಆತೀರಿ ಅಣ್ಣಗೆ ಉಸರು ಜನಪಕ ಊರ್ದಾಕಲು ಹೊರ ಊರ್ದಾಕಲು ಮಾತ ಹೆಲ್ಪ್ ಆತೀರಿ ಅಕ್ಲಿಗೆ ಧನ್ಯವಾದ ಅಂತ ಐತೆ ಟ್ರೆಂಡಿಂಗ್ ಪಂಡ ಒಂಜಿತ್ತೆ ಪ್ರೆಸೆಂಟ್ ಸಿಚುವೇಶನ್ ಒಂಜಿ ಮ್ಯಾಚ್ ಆಪುನ ಅಂಚನ ಪಂಡ ಐತೆ ಒಂಜಿ ಗೋಣಿ ಚೀಲ ಬತ್ತಂಡು ಗೋಣಿ ಚೀಲದ ಡ್ರೆಸ್ ಮಾತ ಬತ್ತಂಡು ಅಪ್ಪಗಾಲ ಒಂಜಿ ಅಂಚನೆ ನಾನು ಬೇಗ ಒಂಜಿ ಜಪ್ಕ ಒಂಜಿ ಕಾಲ್ ಮಂತದ್ದು ಪಂಡ ಹಿಂಗೆ ದೂರನ ಪೋನಾಗ ಗಾಡ್ಡೆ ಪೋನಾಗ ಒಂಜಿ ತೂನಾಗ ಸ್ಪಾಟ್ ಒಂಜಿ ತೂವೆನೆ ಪಂಡ ಅಲ್ಲಿ ರಾಸಿ ಮಾತ ಪಾಡ್ದಿತ್ತಂಡು ಗೋಣಿ ಪೂರ ರೋಡ್ದ ಬೇಲೆ ಆನಾಗ ಐಕೆ ಚಂಡಿ ಮಂತ್ ಪಾಡ್ನ ಅಂಚಿನ ಅಪ್ಪಾಗ ಆಪುರ್ತು ಅದನ್ನ ಪಂಡ ರಪ್ಪ ಒಂಜಿ ಫ್ಲಾಶ್ ಆನಿಂಚ ಗೋಣಿ ಚೀಲದ ಗೋಣಿದ ಡ್ರೆಸ್ ಮಾತ ಎಡ್ಡೆ ಟ್ರೆಂಡಿಂಗ್ ಆವೊಂದುಂಡಿತ್ತೆ ಅಂಚ ಅಪ್ಪ ರಪ್ಪ ಫ್ಲಾಶ್ ಅವು ಒಂಜಿ ವೈರಲ್ ಆವೊಂದುಂಡು ಕರಾವಳಿಗೂ ಕಾಲಿಟ್ಟ ಗೋಣಿ ಉಡುಪುಗಳು. ಹೌದು, ಮಂಗಳೂರಿನ ಹಲವು ಭಾಗಗಳಲ್ಲಿ ಅತ್ಯಂತ ದುಬಾರಿ ಬೆಲೆಯಲ್ಲಿ ಮಾರಾಟವಾಗ್ತಾ ಇದೆ. ಬೊಕ್ಕ ಒಂಜಿ ಮಾನಿ ಬ್ರಿಡ್ಜ್ ಅಲ್ಪ ಮಂತನ ಒಂಜಿ ವಿಡಿಯೋ ಪಂಡ ಮಾತ ತೂದಿಪ್ಪೇರು ಒಂಜಿ ನಾಲ್ ಜನ ಜಾಸ್ತಿ ಬಾರ್ದು ಅಂಚ ಆ ಒಂಜಿ ವಿಡಿಯೋ ವೈರಲ್ ಆವೊಂದು ಪಂಡ ಒಂಚೂರು ನೆಟ್ ಆತ ಬಲ್ತ್ ನಿಖಲ್ ದಾದ ಮನ್ಪೋರ್ ಹೆಂಗ್ ಗೊತ್ತಿಜಿ ಒಂಜಿ ವಾರದಲ್ಲ ಎನ್ನ ಬೇಲೆ ಅವಡಿ ಹೆಂಗ್ ಗೊತ್ತಿಜಿ ಎಂಚನ್ನ ಒಂಜಿ ವಾರ ಪುರ ಒಂಜಿ ತಿಂಗಳು ಜಾಸ್ತಿ ಪೋವ ಅಣ್ಣ ಬೇಲೆಗೆ ಅಣ್ಣ ಬೋಂಡ್ 4 ಜನ ಜಾಸ್ತಿ ಬಾಡ್ಲಿ ಎಂಕ ಒಂಜಿ ವಾರ ಅವಡು ತೂಕ ದಾದಾ ಅಪ್ಪ ಎಂಕ ಗೊಬ್ಬರ ಮೆಗ್ಗೆ ಬೋಡು ದಮ್ಮಗ ಎಂಕಿ 9 ತಿಂಗಳು ಟೈಮ್ ಕೊರು ನಿಕ್ಕನ್ ಮೆಗ್ಗೆ ಕೊರ್ಪೆ 9 ತಿಂಗಳು ಬರ್ಚಿ ಎಂಕ ಒಂಜಿ ವಾರ ಅವಡು ಬೋಡನ್ನ 4 ಜನ ಜಾಸ್ತಿ ಬಾಡ್ಲಿ ಹೈಯೆಸ್ಟ್ ವೈರಲ್ ಪಂಡ ಐದು ಬುಕ್ಕ ಇಂಚಿ ಪೊಂಜಿ ರೀಸೆಂಟ್ ಅದೊಂಜಿ ಸೀರೆದ ಐತೆ ಮಾತನ ಸ್ಟೇಟಸ್ ಬಲ್ತುಂಡು ಪಂಡ ಐತೆ ಅವಲ ಐತೆ ಪ್ರೆಸೆಂಟ್ ಸಿಚುವೇಶನ್ ಇಂಚ ಮ್ಯಾಚ್ ಆಪುಂಡು ಐಕ ಬಾಳದ ಎಂಕ ಮಲ್ತುಂಡು ಪಂಡ ಒಂಜನಕ್ಲೆಗ್ ಐಟ್ ಅರ್ಧ ಗಂಟೆಡೆ ಇರುವ 24,000 ಜನ ತೂತೀರಿ ಅಂದ್ ಒಂಜಿ ಪಂಡ ಇತ್ತೆ ಪ್ರೆಸೆಂಟ್ ಸಿಚುವೇಶನ್ ಪೊಂಜನಕ್ಲೆಗ್ ಬಸ್ ಫ್ರೀ ಪಂಡದ ಒಂಜಿ ಕಾನ್ಸೆಪ್ಟ್ ಬರ್ತಂಡು ಗ್ಯಾರಂಟಿ ಬರ್ತಂಡು ಅಂಚ ಅವು ಐಕ ಬೋಡದ ಒಂಜಿ ಆಂಜನಕ್ಲ ಆ ಪೊರ್ತುಡು ಸೀರೆ ಮತ್ತು ತುತ್ತೊಂದು ಪೋಪುನಂಚ ಆ ಒಂಜಿ ಸೀನ್ ಕಾಮಿಡಿ ಸೀನ್ ಅವಲೈತೆ ಎಡ್ಡೆ ಟ್ರೆಂಡಿಂಗ್ ಉಂಡು ಏ ನಿಖಲ್ ದೂರ ಈ ವೇಸಡು ಈ ದೂರ ಇಂಚ ಬಲ ಬಿದಾಡಿಯಾ ಏ ನಮ್ಮದ ಎಂಚ ಹೋಗುನೆ ನಾನ ಇಂಚ ಪೋಂಡ ಬಸ್ ಫ್ರೀ ಫಿಲ್ಮ್ ಪಂಡ ತುಳು ಫಿಲ್ಮ್ ಲೆತ್ತಿನ ಉಂಟು ಸೀನ್ ಉಂಡು ಲೆತ್ತಿತ್ತೇರು ಕೆಲವು ಪಂಡ ಮಲ್ಲಾರ ಉಂಡತ್ತು ಓವೇ ಆಡು ಒಂಜಿ ಬಿಗ್ ಸ್ಕ್ರೀನ್ ಒಂಜಿ ಅವಕಾಶ ತೆಗೆದಿತ್ತಂಡು ಆಂಡ ಎಂಕ್ಲೆ ಆ ಟೈಮ್ ಉಂಡು ದಂದನ ಪಂಡ ಅಕ್ಲೆ ಈತಿನ ಶೂಟಿಂಗ್ ಪಂಚಮತ ಇಪ್ಪುಂಡು ಅಪ್ಪಗೆ ಎಂಕ್ಲೆ ಇಂಚ ಪಂಡ ಎಂಕ್ಲೆ ಬೇಲೆ ಎಂಕ್ಲೆ ಪಂಡ ಬುಕ್ಕರ್ ನಂಡಡ ಬೇಲೆ ಅನ್ಬಿಡಿದಾರ ಪಾಯರಾಪ್ರಿ ಇಲ್ಲಿ ಸ್ವಂತ ಬೇಲೆ ಅನ್ಬಿಡ ಅಂಕ ರಜೆ ಮಂದ ಪೋಲಿ ಎಂಚಾಲ ಅಂಚದು ಅಪ್ಪ ಪೋಪುನ ಸಿಚುವೇಶನ್ ಇಜ್ಜಂಡು ಅಪ್ಪ ರಜೆ ಎತ್ತ ಒಂದು ಮಾತ ಕಿರಿಕಿರಿ ಅಂಚನಾಗ ಅಂಚದು ಕೆಲವು ಬಾಕಿ ಆತಂದು ಪಂಡ ಅವೇ ರಜ್ಜನಕ್ಲ ಒಂಜಿ ಅವಕಾಶ ತೆಗೆದಿತ್ತಂಡು ಬೊಕ್ಕ ಕನ್ನಡಡ್ಲ ಒಂಜೆಕ್ಲು ಪೋದಿತ್ತ ಅವೊಂದು ಈತ್ ದಿನ ಒಂದು ಸೀನ್ ಇತ್ತಂಡು ಅಂಡ್ ಅವು ಸ್ಕ್ರೀನ್ ಬಣ್ಣಗ ಅದ ಎಂಕ್ಲ ಏರಲು ಅಲ್ಲ ಫೈರ್ ಬೈಜ ಅಂಚ ಸುರುಕು ಬೋದು ಎಂಕ್ಲು ಸುದತ್ತ ಇನ್ನು ಅಂಚ ಒಂಜಿ ಡ್ರೀಮ್ ಉಂಡು ಆ ಡ್ರೀಮ್ ಎಂಕ್ಲ ಆವಂದೆ ದಾಲ ಪನ್ಪುಜ 50% ಆತುಂಡು ನಾನು 50% ಇಪ್ಪುನೆ ಅವ ಆದಕ್ಕನ ಎಂಕ್ಲ ಪನ್ಪದ ಅದ ಅಂದೆ ಎಂಕ್ಲ ಆಸೆ ಅವಾಂಡ ಎಂಕ್ಲ ಆಸೆ ನೆರವೇರಿಸ ಆಪುಂಡು ಒಂಜಿ ಟೋಟಲ್ ಅದು ಏತ್ ವಿಡಿಯೋಸ್ ಮಂತು ಪಾರ್ನಿ ಮಾತ ಸೇರ್ಸನ ಇತ್ನಡ ಒಂಜಿ ಟೋಟಲ್ ಅದು ಒಂಜಿ 250 ಆವ ಅಂದಾಪುಂಡು ಹಾ ಜಾಸ್ತಿ 250 ಜಿನ 250 ಗ್ಯಾರಂಟಿ ಆತನು ಅಂಚ ಬೊಕ್ಕ ಅವು
ಕೆಲವು ಶಾರ್ಟ್ ಮೂವಿ ಅಂಚೆ ಕೆಲವು ಮಲ್ಪುನ ಮತ್ತ ಪ್ಲಾನ್ ಅವು ತುಂಬ ಇತ್ತುಂಡು ಅಂಡ ದಾದನ ಐಕ್ ಸಪ್ರೇಟ್ ಐಕ್ ಟೈಮ್ ತೆಗಿಜಿ ಇತ್ನೇಟ ಅಂಡ ಪ್ಲಾನ್ ಮತ್ತ ಪಾರ್ದು ಮತ್ತ ಬರೆದು ಪೂರ ಐಕ್ ರೆಡಿ ಮಂತಿತ್ತ ಅವು ಒಂದು ಪಂಡದು ಪೂರಲ ಅಂಚ ದಾನ ಒಂಜಿ ಮಲ್ಲೆಡ್ ಮಲ್ಪುನ ಅಂಚಿನ ಒಂಜಿ ಐಕ್ ಒಂಜಿ ಟೈಮ್ ತೆಗಿಜಿ ಬೊಕೊಂಜ ಮಂಡ ಅವೇ ಐದು ಕೊಂಚ ಪ್ಲಾನ್ ಮತ್ತ ಪಾರ್ದು ಇತ್ತ 50% ಒಂಜಿ ಆತುಂಡು ಅವನ ಕೊಂಚದನ್ನ ಒಂಜಿ ಪೆಟ್ಟದ ಸೀನ್ ಆಯರುಂಡು ಐಕ್ ಡ್ರೋನ್ ಮಾತ ತಿಕ್ಕದಿಜಿ ಒಂಜಿ 4K ಡ್ರೋನ್ ತಿಕ್ಕೆರುಂಡು ಆ ಡ್ರೋನ್ ತಿಕ್ಕನ ಬೆಟ್ಟಿಗೆ ಒಂಜಿ ಪೆಟ್ಟದ ಸೀನ್ ಆಯರುಂಡು ಅದೇ ಅವು ಒಂಜಿ ಒಂಜಂಟ ಪಾತಿರ್ದುಂಡು ಅದು ಪಂತೇರು ತುಕ ಮನ್ಪುಗ ಆರೆ ಕ್ಯಾಮರಾ ಬತ್ತನ ಎಂಕ್ಲೆ ಬಾರಿ ಖುಷಿ ಅಂಚದ್ದು ಆರೆಗೆ ಬೋಡದೆ ಎಂಕ್ಲು ವೈಟ್ ಬಂದೊಂದುಲ್ಲ ಪಂಡ ಬೇತಾಗ್ಲ ಮನ್ಪುನಿರ್ಲ ಆರೆ ಎಡ್ಡ ಎಕ್ಸ್ಪೀರಿಯನ್ಸ್ ಅಂಚದ ಆರೆನ್ ವೈಟ್ ಬಂದೊಂದುಲ್ಲ ಬೊಕವೇ ಎಂಕ್ಲೆಗ್ ಸುಮಾರು ಜನ ಇತ್ತ ನೆಕ್ಕಲ ಒಂಜ ಒಂದು ಆದಿಪ್ಪು ಒಂಜಿನ ಶಾರ್ಟ್ ಮೂವಿ ಅವಲ ಮಂತಿಜಿ ಅಂಡ ಬೇತಾಕ್ನೊಟ್ಟಿಗೆ ಅವಲ ಪಾರ್ಟ್ ಮಂತಿಜಿ ಬೊಕ ಆಲ್ಬಮ್ ಸಾಂಗ್ ಎಂಕ್ಲೆಗ್ ಅವಕಾಶ ಕೊರ್ನಾರು ಒಂಜಿ ಮೌನಿಶ್ ಕುಮಾರ್ ಪಾವೂರು ಆರು ಬೊಕ ಸಂದೀಪ್ ಶೆಟ್ಟಿ ರಾಯ್ ಅಕ್ಲು ಮಾತ ಒಂಜಿ ಟೀಮ್ಡ್ ಒಂಜಿ ಮಂತಿದ್ನೆ ಪಂಡ ಒಂಜಿ ಚಪ್ಪೆ ಸೋಡ ಬೊಕ ಒಂಜಿ ಹಾಪ್ ಸುಕ್ಕ ಪಂಡ ಒಂಜಿ ಎಡ್ಡೆ ಆಲ್ಬಮ್ ಸಾಂಗ್ ಅವು ಹೆಚ್ಚಿನ ವೈರಲ್ ಆಯಿನ ಒಂಜಿ ಆಲ್ಬಮ್ ಸಾಂಗ್ ದಾಯಪಂಡ ಮಾತ ತುಳುನಾಡದ ಮಾತ ಏರ್ ಕಂಟೆಂಟ್ ಕ್ರಿಯೇಟರ್ ಉಳ್ಳಿರ್ದುಂಡು ಅಕ್ಲು ಮಾತೆರ್ಲ ಒಂಜಿ ಟೀಮ್ ಆದ್ ಒಂಜಿ ಮಲ್ತನಂಚಿನ ಒಂಜಿ ಆಲ್ಬಮ್ ಸಾಂಗ್ ಅಂಚದು ನಿಮ್ಗೆ ತೂದಿಪ್ಪೋರು ಆಲ್ಮೋಸ್ಟ್ ನಮ್ಮ ಸೋಷಿಯಲ್ ಮೀಡಿಯಾ ಜಾಸ್ತಿ ವೈರಲ್ ಆಯ್ತು ಒಂಜಿ ನೈಟಿ ಪಾಡೊಂದು ಬೊಕ ಲಂಗ ಮಾತ ಪಾಡೊಂದು ನಲಿಪುನಂಚಿನ ಒಂಜಿ ಪರಮ ಸುಂದರಿ ಸಾಂಗ್ ಅವು ಮಾತ ಎಡ್ಡೆ ವೈರಲ್ ಆಯ್ತು ನಾವು ಅಂಚ ಅಂಚ ಅವಕಾಶ ಎಂಗ್ಲೆ ಪಂಡ ಪಿದೇರ್ಲ ಬೇತೆ ಕೊರಿಯರ್ ತಗೊಂಡು ಒಂಜಿ ಅಕ್ಲೆಲ್ಲ ಒಂಜಿ ಮಲ್ಲ ಥ್ಯಾಂಕ್ಸ್ ಬರ್ತ್ಡೇದ ವಿಷಯ ಒಂಜಿ ಮಾತಾರ ಕನ್ಫ್ಯೂಸ್ ಉಂಡು ಪಂಡ ಕೆಲವು ಐಟ್ಲ ಕೆಲವು ಗಮ್ಮತ್ ಆಪುನ ಇಂಜ ಪಂಡ ಏನ ನಾರ್ಮಲ್ ಅದನ್ನ ಬರ್ತ್ಡೇ ಬರ್ಪುನಿ ಏಪ್ರಿಲ್ 14 ಮೈನದ್ ಬೊಕ ಮುಕ್ಳು ಒಂಜಿ ಸರಿ ಅಂದಿಪ್ಪೇರು ಅವಾಗ ಎನ್ನ ದುಬೈಗ್ ಕಡಪ್ರೆ ನಾನೇ ಸಲ ದುಬೈ ಕಡಪ್ರೆ ಅಂದಿಜ್ಜೆ ಐಕ್ ಆಯನೊಂಜಿ ಬರ್ತ್ಡೇ ಮನ್ಪುಗ ಅವು ಮೈನದ ಪಂಡ ಬೇರೆನವರ ದುಬೈಗ್ ಅಡಿ ಅಂತ ಕರಡು ಅವ್ಲು ಒಂಜಿ ದಿನ ದಾದ ಮಕ್ಕರನ್ನ ದುಬೈಗ್ ಹ್ಯಾಪಿ ಜರ್ನಿ ಬರ್ದಿತ್ತೆ ಯಾನ್ ಮಡದಾನಿ ಅಂಚಿ ಪೇಂಟೆಗ್ ಹೋನಾಗ ಅವ್ಲು ಮಾತೆರ್ಲಗೆನ್ನೆ ಓಡೆ ಪೋಯ್ನ ಇನೇಂಚ ಬರ್ತೀನಿ ಅನ್ನೇನ ಮರ್ಯಾದೆ ತೋರ್ತೆ ಊರ್ಗ್ ಹೋನಂಚ ಬಂದಿತ್ತಿ ಅಂಚ ಅಂಚ ಅಂದಾಗ ಅವು ಎಂಕ್ ಮಂತಿಪ್ಪೇರು ಅಪ್ಪ ಆಕ್ಲಿನ ಮನ್ಪ ಬುರ್ಜಿಂದ ಇಕ್ ಸಮಾಧಾನ ಇದ್ದೆ ಅಂಚ ವಿಷಯ ಪಂಡ ಬರ್ತ್ಡೇ ನಾರ್ಮಲ್ ಅದು ಮಾತಾರಲ್ಲ ಇತ್ತೆ ಕೆಲವು ಒಂಜಿ ವರ್ಷಡ್ ಒಂಜಿ 4-5 ಸಲ ಬರ್ತ್ಡೇ ಆಪುಂಡು ಅಂಡ ಕೆಲವೇರು 4-5 ಸಲ ವಿಶ್ವ ಅಂತಿಪ್ಪೇರು ಅಕ್ಲೆ ಗೊತ್ತಾಪುಜದ ಅದೇ ಹೆಂಗ್ ಗೊತ್ತಾಪುಜಿ ಅಕ್ಲ ದುಂಬುದ ಚಾಟ್ ದುನಾಗ ಐಟ್ ಅಪಗಲ ವಿಶ್ವಂದನ ಉಂಡು ಬುಕ್ಕ ಸೆಕೆಂಡ್ ಟೈಮ್ ವಿಶ್ವಂದನ ಉಂಡು ಥರ್ಡ್ ಟೈಮ್ 5 ಸಲ ಮಂತನಲ್ಲ 5 ಸಲ ಬರ್ತ್ಡೇ ವಿಶ್ವಂದನ ಇಪ್ಪುಂಡು ಅಂಚ ಕೆಲವತ್ತು ಅಂಚ ಐಟ್ಲೊಂಜಿ ಫಂಡ್ ಇಪ್ಪುಂಡು ಅಂಚ ಸುವರ್ಣದ ವೇದಿಕೆಗೆ ಅಕ್ಕನೆರ್ದಂಜಿ ಪೋಪುನೊಂಜಿ ಅವಕಾಶ ದಿಕ್ಕುಂಡು ಒಂಜಿ ಮಸ್ತ್ ಖುಷಿ ಆಪುಂಡು ನನಲ ಇರ್ದು ಮಿತ್ತು ವೇದಿಕೆ ಬೋಡು ನಂಗೆ ಬಾರಿ ಆಸೆ ಉಂಡು ಅವು ನೆರೇರ್ನ ಡೆತ್ತನ್ ವಿಡಿಯೋಡು ಪಂಡ ಎಂಕ್ಲ ಪೂರ ಮುಲ್ಪ ನೆರೆಕರೆ ಅಂಜಿ ಮೈನಾದು ಎಂಜ ವಿಷಯ ಪಂಡ ಸ್ಟಾರ್ಟಿಂಗ್ ಮಲ್ತ ಅಲ್ಪ ಪಂಡ ದುಂಬೆಕ್ಲು ಎಂಕ್ಲೆ ಮಾತ ದುಂಬುರ್ದಂಚಿ ಒಂಜಿ ಒಟ್ಟಿಗೆ ಎತ್ತನಾಕ್ಲೆ ಇಲ್ಲೆರ್ದು ಒಟ್ಟಿಗೆ ಎತ್ತನಾಕ್ಲೆ ಅಪ್ಪ ಸ್ಟಾರ್ಟಿಂಗ್ ವಿಡಿಯೋಡ್ಲ ಅಂಚನೆ ಸ್ಟಾರ್ಟಿಂಗ್ ವಿಡಿಯೋ ಮಂತನೆ ಇಂಬೇನೆ ಎನ್ನ ಐರ್ದು ಬುಕ್ಕ ಅದೇ ಒಟ್ಟು ತೂದು ಅಂಚನೆ ಮೌನೇಶ್ ಅನ್ನ ದಿಪ್ಪು ಎನ್ನ ಅನ್ನೆ ಬಾಲಕೃಷ್ಣ ಮಾನಿ ಬುಕ್ಕ ಸಸ್ಯನ್ನೆ ಬುಕ್ಕ ಲಾಕ್ಡೌನ್ ಆರ್ಲ ಜಾಯ್ನ್ ಆಯ್ರಿ ಸತಿ ಸಂಪೆ ಪಂಡದು ಐರ್ದು ಬುಕ್ಕ ಅವೇ ಸ್ಟಾರ್ಟಿಂಗ್ ಮಂತೊಂತಿನ ಪಂಡ ಯಾನು ಬುಕ್ಕ ಶಿವಪ್ರಸಾದ್ ಇಂಚ ಮುಕ್ಳು ಮತ ಮಂತೊಂತ ಬುಕ್ಕ ಎನ್ನೊಂಜಿ ಬಾವೆ ಎಡ್ಡೆರ್ ವಿನಯ ಬಾವೆ ಆರ್ಮಿದಾರ್ ಆರ್ಲ ಜಾಯ್ನ್ ಆಯ್ತೇರು ಅಂಚನೆ ಮಾತೆರಲ್ನ ಏರು ಮಾತ ಬುಕ್ಕ ಅಂಚನೆ ಏರು ಮಾತ ಬರ್ಪೇರು ಯಾಕೆ ಮಾತ ಜಾಯ್ನ್ ಮಂತಂದು ಹೋಗ್ನ ಅಂಚೆ ಬುಕ್ಕ ರೀಸೆಂಟ್ ಆದ ವಿಡಿಯೋಡು ಎನ್ನೋರು ಚಿಕ್ಕಮ್ಮನ ಮಗಿ ಶ್ರವಣ ಪಂಡ ಎಲ್ಲಿ ಆಯ್ ಒಂಜಿ ಪಂಡ ಜನಕ್ಲೆಗ್ ಒಂಜಿ ಕೆಲವಂಚನೆ ಎಲ್ಲೇ ಜೋಕ್ಲನ ಬಾಯ್ದು ಡೈಲಾಗ್ ಏನಾಗ ಒಂಜಿ ಖುಷಿ ಆಪುಂಡು ಅಂಚೆ ಪಂಡ ಕೆಲವು ಅಕ್ಲೇನೆ ಪಾರದು ಬೊಕ ಒಂಜಿ ವಿಡಿಯೋ ಮನ್ಪೇರ ಬಲ ಉಂಡು ಬಲ ಮಣ್ಣಾಗ ಐಕಂದೆ ಬರ್ಪೇಯಿ ಅಂಚೆ ಎಡ್ಡೆ ಇಂಟ್ರೆಸ್ಟ್ ತೋಜಿಪವೆ ಇತ್ತೆಲ್ಲಿಯಡೆ ಅಂಚದು ಮಾತ ಖುಷಿ ಸಪೋರ್ಟ್ ಮನ್ಪುನಕ್ಲೆ ಎಂಕ್ಲ ದೇವೇರು ದಯವನ್ನ ಅಕ್ಲ ಇತ್ತನೆ ಎಂಕ್ಲ ಇದೆ ಮಿತ್ತು ಬರ್ರ ಕಾರಣ ಐಟ್ಲ ಡೈರೆಕ್ಟ್ 4 ಜನ ಇಪ್ಪೇರು ತಿರ್ತು ಮನ್ ಮಕ್ಳು ಅಂಚಿನಕ್ಲ ಇತ್ತನೆ ಎಂಕ್ಲೆಗೆ ಎಡ್ಡೆ ದಯವನ್ನ ರಾಕೆಟ್ ಗಾಡಿಗೆ ಸೂ ಕೊರ್ನಾನೆ ಅದ ಮಿತ್ತು ಹೋಗ್ನೆ ಅಂಚನೆ ಅಂದ್ ನಾರ್ಮಲ್ ಅದು ಸಪೋರ್ಟ್ ಮಾತ ಹೆಚ್ಚಿನ ಸಪೋರ್ಟ್ ಮನ್ಪೇರು ಅಂಚನೆ ಮೈನ್ ಅದು ಸೋಷಿಯಲ್ ಮೀಡಿಯಾ ತುಂಡ ಒಂಜಿ ಟ್ರೋಲ್ ಪೇಜಸ್ ಅಕ್ಲು ಬೊಕ್ಕ ಅಂಚನೆ ಎಂಕ್ಲೆ ಕ್ಲೋಸ್ ಎಂಕ್ಲ ಫ್ರೆಂಡ್ಸ್ ಅಕ್ಲು ಮುಕ್ಲು ಪೂರ ಮಸ್ತ್ ಸಪೋರ್ಟ್ ಮನ್ಪೇರು ಮಂತಿಜೇರ್ದಿಂಚಿ ಮಂತೇರು ಆಲ್ಮೋಸ್ಟ್ ಅವನ್ ಅಕ್ಲೆ ಮೈನ್ ಅದು ಇತ್ತವರಿ ಏರ್ಲತ್ತೆ ಒಂಜಿ ಪ್ರತಿಯೊಂಜಿ ಕಲಾವಿದಗಳ ಬೋಡೈನವೆ ಒಂಜಿ ಇತ್ತ ಸ್ಟೇಜ್ ಇರ್ಬೋದು ಏರನ್ನ ಪದ್ಯ ಒಂಡೆ ಆಗಿ ಒಂಜಿ ತಿರ್ತಿರು 4 ಟ್ಯಾಪ್ ಪೂರ್ಣ ಆಗಿ ಒಂಜಿ ಖುಷಿ ಆಪುಂಡು ಅಂಚನೆ ಅಂಚಿತ್ತ ಎಂಕ್ಲು ಓಪನ್ ಅದತ್ತೆ ಎಂಕ್ಲು ಸೋಷಿಯಲ್ ಮೀಡಿಯಾದ ಬತ್ತಿನಿದ್ದಾರೆ ಏರನ್ನ 4 ಜನ ಸಪೋರ್ಟ್ ಮಂತದ್ದು ಐಕ್ ಎಡ್ಡೆ ಕಮೆಂಟ್ ಮಾತ ಪಾರ್ದು ಅಂಚ ಮಂದಿನ ಅವೇ ಎಂಕ್ಲೆಗ್ ಒಂಜಿ ಸಪೋರ್ಟ್ ಅವೇ ಒಂಜಿ ಖುಷಿ ಅಂಚ ಶೇರ್ ಮನ್ಪುನ ಎಂಕ್ಲೆ ಬೋಡೈನ ಅವೇ ಬೇತೆ ಎಂಕ್ಲೆ ದಾಲ ಬರ್ಚಿ ಐಟಾಕ್ಲೆ ತೂತ್ ತೆಲ್ತೆರ್ನ ಎಂಕ್ಲೆಗ್ ಒಂಜಿ ಆಶೀರ್ವಾದ ಆಕ್ಲ ನಾತಿ ಬುಕ್ಕ ದಾಲಜಿ ಐಟ ಎಂಕ್ಲೆ ತಿಕ್ಕೊಂಜಿ ದಾಲಜಿ ಇತನಿಕ್ಲೆ ಮೇನ್ ಅದು ಗೋಡೈನ ಫ್ಯಾಮಿಲಿ ಇಲ್ಲದಕ್ಕಲೆ ಸೊ ಇಲ್ಲದಕ್ಕನ ಸಪೋರ್ಟ್ ಎಂಚೊಂಡು ಎಂಗ್ಲ ಪಿದೇರ್ದು ಏತ್ ಸಪೋರ್ಟ್ ಉಂಟುಲೆ ಐತ್ ಅಂಚನೆ ಇಲ್ಲಲ್ಲ ಆತೆ ಸಪೋರ್ಟ್ ಉಂಡು ಎಂಗ್ಲೆ ದೇವಂಡ ಇತ್ತೆ ಮೇನೆಲ್ಲ ದಿಪ್ಪು ಎಂಗ್ಲೆಲ್ಲ ದಿಪ್ಪು ಇತ್ತೆ ವಿಡಿಯೋದ ಇತ್ತೆ ಕಾಲಿ ತೂಪುನೆಗೆ ಮಾತ್ರ ಇತ್ತೆ
ಪಂಡ ಐಕ ಓಡೈನ ಹೆಲ್ಪ್ ಮನ್ಪುನ ಮಾತ್ರ ಅತ್ತೆ ಪಂಡ ಇತ್ತ ಓನ್ಲಂಜಿ ಕಂಟೆಂಟ್ ಎಂಕ್ಲು ಕಂಟೆಂಟ್ ಮನ್ಪೇರೆ ಜನ ಉಂಡು ವಿಡಿಯೋ ಜನ ಇಜ್ಜಿನ ಮನ್ನಾಗ ನಮ್ಮನೆ ಬತ್ತು ವಿಡಿಯೋ ಸುಮಾರು ವಿಡಿಯೋ ಮಂತೀರಿ ನಮ್ಮನೆ ಅಂಚ ಮೇ ನಮ್ಮರ ದಿಪ್ಪು ಅಂಚನೆ ಸುಮಾರು ಅಕ್ಕಲೆ ಬತ್ತು ವಿಡಿಯೋ ಮಂತದ ಅಂಚ ಏರ್ಲ ಎನ್ನ ಇರು ಕೆಲವು ಒಂದು ವಿಡಿಯೋ ಅಕ್ಕಲ ಅಮ್ಮ ಮಲ್ತನ ಪಂಡ ನಂಬುಜೇರಿ ಅಂಚನೆ ಕೆಲವು ವಿಡಿಯೋ ಮಾತ್ರ ಮಂತೀರಿ ಅಂಚ ಅದು ಫ್ಯಾಮಿಲಿ ಸಪೋರ್ಟ್ ಆಲ ತೊಂದರೆ ಇಜ್ಜಿ ರಡ್ಡು ಜನ ಅಂಚ ಫ್ಯಾಮಿಲಿ ಸಪೋರ್ಟ್ ಎಡ್ಡೆ ಸಪೋರ್ಟ್ ಉಂಟು ಇತನಿಕ್ಲೆ ಮಾತೆಲ್ಲ ವಿಡಿಯೋ ತೂದುತ್ತೇರೆ ಸೊ ಪಿದಾಯಿ ಪುರ ಪೋನ ಗಣಿಕ್ಲೆ ನಾ ಸಚಿನ್ ಆ ಗುರು ಅಂತ ಪನ್ಪೇರೆ ಸೊ ಅಪ್ಪ ಗಣಿಕ್ಲೆಗೆ ಖುಷಿ ಆಗ್ತದೆ ಮಸ್ತ್ ಖುಷಿ ಆಪು ನಮ್ಮ ಇತ್ತೆ ಎಂಕ್ಲು ಒಟ್ಟಿಗೆ ಬೋನಲ್ಲ ಅಂಚನೆ ಎಂಕ್ಲು ಅದು ಪೋಡು ಎಂಕ್ಲು ಮಾತೆ ಟೀಮ್ದಾಗ ಲೇರು ಉಳ್ಳೇರು ಮಾತೆಲ್ಲ ಇಂತೆ ಒಟ್ಟಿಗೆ ಬೋನಾಗ ಜಾತ್ರೆಗಾಡು ಓಡೆ ಮದಿಮೆಗೆ ಅಡೆ ಇದೆ ಓಡೆ ಹೋನಲ್ಲ ಒಂಜಿ ಮಾತೆಲ್ಲ ಒಂಜಿ ಕೆಲವೇರು ಒಂಜಿ ಡೌಟ್ ತೂದು ಗೊತ್ತಿಪ್ಪು ನಾನು ಎದುರು ಬರ್ರೆ ಹಾಕ್ಲಿಕ್ಕೆ ಒಂಥರ ಮುಜಿವಾರ ಹಾಕ್ಲಿಕ್ಕೆ ಒಂಥರ ಅಂದು ಹಾಕು ನನ್ನ ಎಂಕ್ಲೆಂತ ಕೊಂಚ ಮಲ್ಲ ಅಂಚದಾಲ ಎಂಕ್ಲೆ ಏರನ್ನ ಟ್ರೀಟ್ ಮಂತಿಜ ಎಂಕ್ಲೆ ಬೋದು ಬಂದು ಕೈತಲ ಬೋದು ಪಾತಿರುವ ಅಂಚ ಪುರ ಎಂಕ್ಲೆಗೆ ದಾಲ ಅಂಚ ಅಂದಿಜ್ಜಿ ಅಂಚದು ಮಸ್ತ್ ಕಡೆ ಇಟ್ಲ ಅಂಚನೆ ಗುರುತಿಸವೇರು ಆಲ್ಮೋಸ್ಟ್ ಮಾತ ಕಡೆ ಇಟ್ಲ ಗುರುತಿಸವೇರು ಎಂಕ್ಲೆನ್ ಅವೇ ಒಂಜಿ ಎಂಕ್ಲೆಗೆ ಅಪ್ಪ ಖುಷಿ ಆಪುಂಡು ಎಂಕ್ಲೆ ಇಡೋ ಮುಟ್ಟಲ್ಲ ರೀಚ್ ಆತನ ತಾನು ಎಂಕ್ಲೆ ಅವು ಒಂಜಿ ಪ್ಲಸ್ ಆಪುಂಡು ಬುಕ್ಕ ಬೇತೆ ವಿಡಿಯೋ ಅನ್ಪೇರೆ ಅವು ಒಂಜಿ ಸ್ಫೂರ್ತಿ ಆಪುಂಡು ಅಂಚ ಬುಕ್ಕೆಂಜ ಮಂಡ ಎಂಕ್ಲತೆ ವಿಡಿಯೋ ಮಲ್ಪುನಾಗ ಇತ್ತೆ ಎಂಕ್ಲು ವಿಡಿಯೋ ಎಂಜ ಕಂಟೆಂಟ್ ಒಂಜಿ ಕಾಮಿಡಿ ಬರ್ಪದಲ್ಲಿ ಆ ವಿಡಿಯೋ ಮಲ್ತಂದಿಪ್ಪನಾಗ ಅಂಚನೆ ಎಂಕ್ಲು ಪನ ಆ ಟೈಮ್ ಎಂಕ್ಲು ಮಲ್ಪುನ ಜಾಲಿ ಅವು ಒಂಜಿ ಪನೇರ ಸಾಧ್ಯ ಇಜ್ಜಿ ಅವು ಅಂಚ ಪಂಡ ಇತ್ತೆ ಎಂಕ್ಲು ಆ ವಿಡಿಯೋ ಮಾತ್ರ ಎಂಕ್ಲು ಎಂಚ ಉಳ್ಳ ತೆಲ್ತೊಂದು ಪತ್ತೊಂದು ಜಾಲಿ ಮಂತೊಂದು ಕಂಟೆಂಟ್ ಕಾಮಿಡಿ ಅಂಚ ಉಳ್ಳ ಎಂಕ್ಲು ನಿಜ ಜೀವನ ಅಂಚನೆ ಇಪ್ಪನೆ ಅಂಚ ಅದು ಒಂಜಿ ಕಂಟೆಂಟ್ ಲ ತಿಕ್ಕೊಂಡು ಬುಕ್ ಎಂಕ್ಲು ಮಾತೆರ್ಲ ಏರು ಮತ್ತೆ ಎಂಕ್ಲು ವಿಡಿಯೋ ಮಾತ್ರ ಮನ್ಪುದಿಲ್ಲ ಓಪನ್ ಅದೇ ಪಾತೇರ್ನಿ ಇವಾಗ ಒಂಜಿ ಅಪ್ಪೆ ಜೋಕುಲು ಲೇಖನಿ ದಾಲೈಟ್ ಅಂಚಿದಿಲ್ಲದೆ ಇಂಚಿದಿಲ್ಲ ಅವು ದಾಲ ಫ್ಯಾನ್ ಮುಖಂಡ ಪೋಂಡ ಮುಗುಲು ಎಂಕಂಡ ಪೋಂಡ ಎಂಕ್ಲು ಬುಕ್ಕರ ಇಲ್ಲಾಡ ಪೋಂಡ ಅಂಚನೆ ಎಂಕ್ಲ ಇಡೀ ಊಡ್ಲ ಅಂಚನೆ ಎಂಕ್ಲು ಮಾತೆರ್ಲ ಒಂಜಿ ಎಂಕ್ಲು ಖುಷಿ ಟಿಪ್ಪೇರು ದಾಯೊಂಡ ಒಂಜಿ ನಾಜಾನ ಸೆಲಿಪೇರ ಒಂಜಿ ಖುಷಿ ಆಪುಂಡು ಅಕ್ಲೆ ಇಲ್ಲ ಅಂಚ ಬುಕ್ಕ ಮಾತೆರ್ಲ ಒಂಜಿ ಅಪ್ಪೆ ಜೋಕುಲು ಲೆಕ್ಕ ಇಪ್ಪ ಆ ಟೈಮ್ ಉಡ್ಲಾದಿಪ್ಪಡು ಏಪಲ ಎಂಕ್ಲು ವಿಡಿಯೋ ಮಾಡ್ನ ಟೈಮ್ ಉಡ್ಲಾದಿಪ್ಪಡು ಬೇತೆ ಬಾಕಿ ಟೈಮ್ ಉಡ್ಲಾದಿಪ್ಪಡು ಅವನ್ ಎಂಕ್ಲೆಗ್ ಪ್ಲಸ್ ಅಂದ್ ಮಾಡ್ಲೈತಿ ರೀಸೆಂಟ್ ಅದೊಂಜಿ ಫುಲ್ ಕುಜಾಲ ಗುರ್ತಿತ್ತೆ ಒಂಜಿ ವಿಡಿಯೋಗೆ ಬಂದದ್ದು ಅದವನ್ನ ಕುಜಾಲ ಗುರ್ತಿಪ್ಪನ ಟೈಪ್ ಎಂಕ್ ಟೈಪ್ ಆಡ ಬರ್ತದೆ ತಲೆಬೇನೆ ಬತ್ತ ಅದು ಕುಜಾಲ ದೆಪ್ಪನ ಪರಿಸ್ಥಿತಿ ಬರ್ತದೆ ಅಂಚ ವಿಡಿಯೋ ಅಡೆಗೆ ಬಾಕಿ ಅಂಡ್ ನನಗೆ ನನ್ನ ಕಾಪೆ ಆ ವಿಡಿಯೋಗು ಕುಜಾಲ ಗುರ್ದು ಒಂಜಿ ವಿಡಿಯೋ ಬಾಕಿ ಆದ ಅಡೆಗೆ ವಿಡಿಯೋ ಮನ್ಪುಡ ಈಸಿ ಅಂಡ್ ಐತ ಎಡಿಟಿಂಗ್ ವರ್ಕ್ ಮಸ್ತ್ ಉಪ್ಪುಂಡು ಸೊ ಎಡಿಟಿಂಗ್ ದ ಬಗ್ಗೆ ಅವೇ ಇತ್ತ ಪಂಡ ಐತೆ 4 ಜನ ಪಾರ್ದು ವಿಡಿಯೋ ಮನ್ಪ ವಿಡಿಯೋ ಮಂತದ್ದು ಅಕ್ಲು ಮಂತದಾಗ್ಲು ಹೋಗ್ತೀರಿ ಬೇಲೆ ಇಪ್ಪುನೆ ಬುಕ್ ಆಯ್ತು ಅಪ್ಪಾಗ ಒಂಜಿ ವಿಡಿಯೋ ಮಂತ ಪಂಡ ಒಂಜಿ 50% ಅನ್ನದಾತಿ ಬುಕ್ಕ 50% ಇಪ್ಪುನೆ ಅವಳು ಬಾಕಿದ ಪಂಡ ಒಂಜಿ ಎಂಜ ರೀಚ್ ಆವಡು ಐನ್ ಅವು ಇಪ್ಪುನೆ ಆತ ಬೇಲೆ ಪೂರ ಎಡಿಟಿಂಗ್ ಡಬ್ಬಿಂಗ್ ಐಟ್ ಪೂರ ಮೈನಾದ ಬನ್ನದ ಐಕ ಬಿಜಿಎಂ ನಡುಕು ವಿಡಿಯೋ ರೀಚ್ ಆವಡನ್ನ ಬಿಜಿಎಂ ಸರಿ ತಗೋಡು ಬಿಜಿಎಂ ಒಟ್ಟಾಸಿ ಒಂಜಿ ವಿಡಿಯೋ ಮಂದು ಕಾಮಿಡಿ ಹಾಪುಜಿ ಕಾಮಿಡಿ ಕಂಟೆಂಟ್ ಒಂಜಿ ಫುಲ್ 100% ಕೊರೋಡಂಡ ಐತೆ ಎಡಿಟಿಂಗ್ ಅಂಚ ಬಂದ್ಪುಡು ಅಪ್ಪ ಅಂಚ ಐಕ್ ದುಂಬುರ್ದೆ ಎಡಿಟಿಂಗ್ ಮಾತ ಐಕ್ ಮಾತ ಟೈಮ್ ಕೊರ್ದು ಮಲ್ತೊಂದಿತ್ತ ಐಟು ಮಸ್ತ್ ಬಂಗ ಬರ್ರೆಂಡು ಮೈನಾದವು ತೂಪನಾಗ್ಲೇಗ ಒಂಜಿ ಶೋ ಕೂಡ ತೂದು 30 ಸೆಕೆಂಡ್ ತೆಲಿಪೆ 30 ಸೆಕೆಂಡ್ ಏತ್ತು ವಿಡಿಯೋ ಏತ್ತು ಬೇಲೆ ಉಂಡು ಎಡಿಟಿಂಗ್ ಉಂಡು ಮಸ್ತ್ ಐತ ಬಂಗ ಎಂಕ್ಲೆ ಗೊತ್ತು ಎಂಕ್ಲೆ ಗೊತ್ತು ಬುಕ್ಕ ಕಾಮಿಡಿ ಕಂಟೆಂಟ್ ಕ್ರಿಯೇಟ್ ಅನ್ನಕ್ಲೆ ಏರ್ ಮಾತಾಡ್ಲಿ ಅಕ್ಲೆ ಮಾತ ಐತ ಬಂಗ ಗೊತ್ತಿಪ್ಪು ಬುಕ್ಕ ನಾರ್ಮಲ್ ತೂಪನಾಗ್ಲೆ ಐತ ಬಂಗ ಗೊತ್ತಿಪ್ಪುಜಿ ಅಂಡ ಆತ ಬಂಗ ಅಕ್ಲೆ ತೆಲಿಪಾಡಂಡ ಆತ ಬಂಗ ಬರೋಡ ಎಂಕ್ಲು ಒಂಜಿ ಆತ ಪುದರ್ ಕನವಡಂಡ ಐಟ್ಲ ಒಂಜಿ ಎಂಕ್ಲೆಗ್ ಒಂಜಿ ತೃಪ್ತಿ ಉಂಡು ಬಾಕಿದಾಗಲ ತೆಲಿಪೇರ ಅಂಪುನಗ್ಲೆ ಒಂಜಿ ಖುಷಿ ಅವೇ ಖುಷಿ ಎಂಕ್ಲು ಬೇತದ ಎಂಕ್ಲು ದಾಲ ಎಕ್ಸ್ಪೆಕ್ಟೇಷನ್ ಇಜ್ಜೆ ಐಟ್ ಎಂಕ್ಲು ಫ್ರೀ ಟೈಮ್ ಮನ್ಪ ಬಾಕಿ ಎಂಕ್ಲೆಲ್ಲ ಬಾಕಿದಾಗಲ ತಿರುಗೊಂದು ಹೋಲಿ ಅಂಡ ಐಕ್ ಟೈಮ್ ಕೊರದು ಎಂಕ್ಲು ಮನ್ಪ ಏರ್ ಮಾತ ಸಪೋರ್ಟ್ ಎದುರು ಸಪೋರ್ಟ್ ಆದಿ ಪಡು ಕಂಚ ಇಂಡೈರೆಕ್ಟ್ ಆದಿ ಏರ್ ಮಾತ ಸಪೋರ್ಟ್ ಮಾಡ್ತಾರೆ ಅಕ್ಲೆಗ್ ಮಾತಿರಲ್ಲ ಒಂಜಿ ಎಂಕಲ್ನ ಮಲ್ಲ ಒಂಜಿ ಥ್ಯಾಂಕ್ಸ್ ಖಾಲಿ ವಿಡಿಯೋ ತಪ್ಪನತ್ತು ವಿಡಿಯೋನು ಸರಬರಾಜಲ್ಲ ಮನ್ಪುಲೆ ಸರಬರಾಜು ಸಾವಿರಿನ ಸಕ್ಕರೆ ನೀರು ಬಾಡು ಆ ಗಂಟೆನ ಬೊಟ್ಟು ಅಷ್ಟೇ ಗಂಟೆ ಮಾತೆಲ್ಲ ಗಂಟೆ ಒಟ್ಲಿ ಇದು ಇವತ್ತಿನ ಬದುಕ ತಿರುಳು ಸಂಚಿಕೆ. ವಿಡಿಯೋ ಇಷ್ಟ ಆಗಿದೆ ಅನ್ಕೊಳ್ತೇನೆ. ಇಷ್ಟ ಆಗಿದ್ರೆ ಲೈಕ್ ಮಾಡಿ, ಶೇರ್ ಮಾಡಿ, ಜೊತೆಗೆ ಇನ್ನೂ ಕೂಡ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂತ ಹೇಳಿದ್ರೆ ಸಬ್ಸ್ಕ್ರೈಬ್ ಮಾಡಿ, ಜೊತೆಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ಮುಂದಿನ ವಾರದಲ್ಲಿ ಮತ್ತೊಂದು ವಿಶೇಷ ವ್ಯಕ್ತಿಯೊಂದಿಗೆ ಮತ್ತೆ ಸಿಗೋಣ. ಅಲ್ಲಿ ತನಕ ನಮಸ್ಕಾರ.